ತಪ್ಪು ತಪ್ಪು. Guys, welcome back to my YouTube channel. ಬುಕ ಮಾತೆ ಎಂಚಲರು ಚಾಪುರ ಪರ್ತಾನೆ ನಿತ್ತೆ, ಚಾಪುರ ಪರ್ದು ಕುಲೊಂಬೆ ನಿತ್ತೆ. ನಾನು ಒಂಚೂರು ಬೇಲುಂಡು, ತರಕ್ಕೆ ಪುರ ಪಾಡ್ರುಂಡು. ಒಂಚೂರು ಮೀನ್ದ ನೀರು ಪೂರ ಕಿಲಂಪೆರುಂಡು. ಬಲೆ ಪೋಯಿ. ತುಳು ಬೋ ನೀರು ಹೊಡ್ತಾಂಡು. ಮರ್ದಕಂತಾನೆ ಕೈ ಎಂಚೊಂಡಿತ್ತೆ. ಕೈ ಅಂಚನುಂಡು. ಅವು ಒಂಚೂರು ಪಣ ಐತ, ಅವು ಬೇನುಂಡ. ಬ್ಯಾನ್ ಹಾಕಿ ಅವು ಮಾತ್ರ ಮರ್ದ ಬಣ್ಣ ಬ್ಯಾನ್ ಹಾಕಿದೆ. ಆತಿ ಸ್ಪ್ರೇ. ಮರ್ದ ಬೈ ಆದ್ನೆ. ಹ್ಮ್, ನಾಳು ಹೋಗ್ಬೋದು. ನಾಲ್ಕು ಚಿಲ್ಲರ. ಅಯ್ಯೋ. ಅದು ಚಿಲ್ಲರ ಅಂಡಲ ಆತೆ ಹಾಕುನು ಏರೇ ಗೊತ್ತು. ಅವು ಬುಕ ಪೋಪುಂಡು ಆತ ಕೈ. ರಡ್ಡು 4 ತಿಂಗಳು, 2 ತಿಂಗಳು ಹೊಡೆದೆ. 2 ತಿಂಗಳು ಬೇಡ ತುಚ್ಪ ಸರಿ. ಖಾಲಿ ಒಂಜಿ ಬಿರಲ್ಲ ಗೊತ್ತಾ. ಹ್ಞೂ, ಗೊತ್ತಿಲ್ಲಗೆ ಕೆಡುವ. ಹ್ಞೂ. ಕಿಡುವಾಗಿದೆ. ಹ್ಞೂ. ಅಂಚಪುರ ವಿಷಯ. ಕೆನ ನೀನು ಹಂಚಿದ್ರು ವಿಷಯ ಕೆನ. ಡೈಲಾಗ್. ಮೂರು ಬಲ ಕ್ಲೀನ್ ಜಿಂಜಾದ ಕೊರ್ಪೆರಿಗೆ ಅಂಚ ಏರಂಡಲ ಕೊನೋಡಿಗೆ ಮೂಳೆ ತಂಜಿ ಬೇಲೆ ಆವೋಡು. ಬುಕ ದೊಡ್ಡ ನಡೆ ಬಾರ ದೊಡ್ಡ ಕಾರ್ ಬೇನೆಗೆ ಅರಗು ಏತು ನನ್ನ ಏತು ಸಲ ಸರಗ್ ಹಾಸ್ಪಿಟಲ್ ಕೊಪ್ಪನೆ ಪಿರ ಇನಿ ಪೋದಿತ್ತೇರಿ ನೀರು ದಾಂಡಿ ನೀತ್ತ ಪಿರ ಟೆಸ್ಟ್ ಪುರ ಎಲ್ಲ ಪೋಡಿಗೆ ಒಂದು ಬ್ಯಾನ್ ದೊಡ್ಡ ಲೆಸುಂದು ಪೋಪುಣ ಅರಗು ಕುಳುಂದ ಅರಗೆ ಎಣ್ಣೆ ಪುರ ಪೂಜೆರುಂಡು ಪೆತ್ತ ಏ ಅಪ್ಪ ಲೆಪ್ಪಡ್ತು ಸಾ. ಸಣ್ಣ ಚಿನ್ನ ಭತ್ತ ಲೆಪ್ಪಡಿಗೆ. ದಾಯ್ ಮನಿ. ಬಾಯ್ ಅಪ್ಪಿದ ದಾಯ್ ಗೊಬ್ಬುಡು. ಇಂದೇ ಪೊಮ್ಮೆಗ ನಮಸ್ತೆ ತುಲೆ ತುಂಬೆರ್ಲ ಆಪುಜಾರಿ ಒಂಜಿ. Wait and watch. ಸಿಂಬಿ ತಿಂಡ್ರಾಗ ಅಂದೇರ್ ನೆಂದೇರ್ ತೇವರನೆ. ಪೊಮ್ಮೆಕ್ಕ ಬಚ್ಚಿನ ಬಚ್ಚಿನ ಒಂಜಿ ಕೊಡಪನ ದೇರ್ತದ. ಪೊಮ್ಮೆಗ ಬಚ್ಚಿನೆ. ಆ ಪೊಮ್ಮೆಕ ಸಿಂಗರ್ ಬೈದಿರ್ನಂಟೆ ಕೊಯ್ ಒಂಜಿ ಬದ್ಯ ಪೊಮ್ಮೆಕ. ಪೈಪ್ ಮುಲ್ತುರ್ದು ಎನ್ನ ಬುಲ್ಲವರಿಗೆ ಕಾಳ್ತೀಯ ತೊಂದು. ಯಾವ ಯಾವ ಸ್ಲೋ. ಬಂಗದ ಬೇಲೆ ಬಣ್ಣಿ ನೀರು ಮೀನ್ದ ನೀರು ದಾಯ ಬಣ್ಣ. ಅವು ಮೀನ್ ದೆತ್ತದ ಪಾಡ್ರಳ ಹಾಪುಜಿ ದಾಯ ಬಣ್ಣ ಬುಡ್ಪುಜ ವಾತ್ ಮಲ ಮೀನತ. ಅವು ರೊಟ್ಟುಂಡು ತುಲ್ಲಾರುಂಡು ತುಲ್ಲಾರ್ದು ತಿತ್ತು ಪುರ ಪಟ I ಗಾಯ ಪುರ ಹಾಪುಡ. ಐಕೋಸ್ಕರ ಆಮೇಲೆ IT clean ಮಾಡ. ಅವು ಬುಕ್ಕೊಂಜಿ ಪಾಪ ಬುಕ್ಕೊಂಜಿ ಮೀನು ಸಕ್ಕರ ಅವು ಅಂಚ ಕ್ಲೀನ್ ದಾದಪ್ಪ. I clean ಮನ್ಪರ ಬಂಗ ಹಾಪುಂಡು. ಐಕೋಸ್ಕರ ಐಟೇ ಕ್ಲೀನ್ ಮಂತೊಂದಿಪ್ಪುಂಡು. ಐಕೋಸ್ಕರ ಯಾಪ ಮಸಮ ದಿನ ಬುಕ್ಕನೆ ನಮ್ದು ಯಾಪಲ್ ಗಡಿ ಗಡಿ ಮನ್ಪರ ಹಾಪುಜವು ನೀರು ಕ್ಲೀನ್. ಅವು ಬಂಗ ತುಲ್ಲರಿ ಬುಕ್ಕ ನಮ್ಮ ಅಂದು ಎಕ್ವೇರಿಯಂಲ ಪುಡ ಅವಳು ವಂಚನೆ ಮಂತಿತ್ತಿರದ ಪುಡ ತಿತ್ತಿರದ ಮಲ್ಲ ಎಕ್ವೇರಿಯಂ ಪುಡದ ಪಿರೊಂಜಿ ಕಣ ಇದ್ದೀರ ಅಂಚ ಐಕ್ ನನ್ನ ಒಂತ ಸಮಯ ಬುಕ್ಕ ಮಸ್ತ್ ಮಲ್ಲನಾಗ ಹಾಪುಜದ. ಮಸ್ತ್ ಮಲ್ಲನ ಬುಕ್ ಗುವೆಲ್ ಗಾಡ್ ಗುವೇಲ್ ನಮ್ಮಟ ಗುವೇಲ್. ಪಿರಪಾಯಂಕ ಬಂಗಾನೆ ಪೊಮ್ಮೆಕ. ಓ ಪಾಪ ಬಾರ ಪುರಿಕುಲು ಪೂರ ಬಲ್ತ. ಬಾರ ಪುರಿ ಅಮ್ಮ ಪುರಿ ಪುರಿ I ಬೇನ ಪೊಲ್ಲ ಮುಳ್ ಪೇಟಿ ಗುತ್ತುದ್ರ ಅವೆನ್ ಪೊರಕ್ರೆ ಮಂಪರೆ ಸಣ್ಣಗು ಪೊ ಕಾಡ್ ಅಲ್ಪ ಕಿಟ್ಟಿಗೆ ತಲ್ಪ ನಾಟಕ ಅನ್ಬಿಡ ನೀರು ಬುಡ್ರೆಂಡು ಉಳೆ ಬರ್ರೆಜ್ಜೆ ಕಳ್ಳಿ. ಕಳ್ಳಿ. ಎಸ್. ಉಲೈ ಬತ್ತೆ ಎಂದಾಯ್ತು ಅನ್ಬರ ಹಂಗೆ. ಬಕ್ಕ ಮುಲ್ಪ ನೀರು ತುಂಬ್ಯಾರೆ. ಅವು ತುಂಬನೆ ಅಮ್ಮ. ಯೂನಿಫಾರ್ಮ್ ಸಣ್ಣ ನಂಬಿ ನಂಬಿ ತುಳಂಬಿ ಬೈದೆ. ಮುಲ್ಲ ಮುಲ್ಲ ಹೆಲ್ಪ್ ಮನ್ಪೋಣ ನಾನು ಬರ್ತೀನಿ. ಯಪ್ಪ ಏ ಸಲ ಆಯಿಂದಿಜಿ ಮಲ ಮಲ ಕೊಡಪ್ಪಣ ಬದ ನಾವು ಎಲ್ಲಿ ಕೊಡಪ್ಪಣ ಆಪುಂಡು. ಅವು ಮಸ್ತ್ ಮಲ್ಲ ಉಂಡು. ಅವು ಸೊಂಟೆ ಬೇನೆ ಆಪುಂಡು ಐಟತ್ತ. ಅವು ಫುಲ್ ಬಾಣ ಸೊಂಟೆನೆ ಪೋ ಬೋ ಎಂಕಾಲ ಮಲ್ಲಿ ಸಣ್ಣ ಮೀನ ಪತ್ತನ ಅಂಡು ಆಪುಜ ಅವು ಎರೆಲ್ಲ ಫುಲ್ ಜಿಂಜಾದ್ ಕೊಡ್ತೀರ. ಅವಳು ಈತ ಮಲ್ಲ ಕೊಂಡಪ್ಪನ. ನಲ್ಲ ತೂಲ ಮೊಳಂಪುತ್ತಲ್ಲ ಬುಕ್ಕಲ ನಿಕ್ ಬಚ್ಚುನಿಗೆ ಉಂತಾಯಿನೆ. ಸಣ್ಣ ಪೂರ ಅಲ್ಲ ಮಂಡೆಗೆ ಪೂರಡು ಪೂರಡು ಬಂದು ಗೊಬ್ಬುದ್ರೆ ಕಲ್ಲಿ. ಏ ನೀರು ಬರ್ಪುಂಡ್ರಿ ಬರ್ಸ್ ಆಂಡ ತೂದು ಬರ್ಪ ಚಂದಂದೆ. ರಪ್ಪುಜಿ ದೊಡ್ಡ ಕಾರ್ ಬೇರೆ ದಾರೆಗೆ ಎಣ್ಣೆ ಪೂಜೋಡು ಬಲೆ ಎಣ್ಣೆ ಪೂಜಗ ಬಾತಂದು ಬೋತುರ್ತುಲೆ ನನ್ನ ಪಿರ ಮರ್ದು ಬೈರಂಡು ಬೋ ಬಾತದ ತಾದಿ ಇಂಚಾತನೆ ಇದೆಲ್ಲ ಪಿರ ಪೋಡತ್ತೆ ಟೆಸ್ಟ್ ತುಲೆ ಎಡ್ಡೆ ಬಾತದ ಕಾರ್ ತುಲ ಬೇರೆಲ್ಲ ಬರ ನೈನತೆ ಸಡನ್ ನೈನತೆ ಎಂಚೈನೆ ತುಲೆ ಬೇರೆ ತೆರಿಗೆ ಬ್ಲಡ್ ಟೆಸ್ಟ್ಗೆ ಒಲ್ಪ ಬೆಂಡದೆ ಬ್ಲಡ್ ಟೆಸ್ಟ್ ಅನ್ಪುಣನೆ ಏ ಯರಪೋ ಬಲ್ಲೊಂಜಿ ಬೇತೇನಿ ಮೌನಂ ಸಮ್ಮತಂ ಲಕ್ಷಣಂ. ಅದಾಗ ಬೇನುಂಡು ಮಸ್ತ್ ಅಂಚ ಮೆಲ್ಲ ಪೂಜೆ ಹಾಕೋಡು ಬೆರಳು ಉಂತುಲೆ ಚೂರು ಬೇನೆ. ದೊಡ್ಡದಾಯ್ತು ದೊಡ್ಡ. ದೊಡ್ಡಗ ಬೇನೆ ದೊಡ್ಡ ಮೋಣಿಲ್ಲ. ದೊಡ್ಡಗ ಬೇನೆ ಒಂದುಂಡು ಗೈಸ್. ದೊಡ್ಡ ದೊಡ್ಡ ಬುಲ್ತೊಂದುಲ್ಲೆ. ಅಯ್ಯೋ ದೇವರೇ, ಮುರಿತೆನ್ನೆ ಜಾಗ್ರತೆ. ದೊಡ್ಡನ ಕಾರ್ ಬಸ್ ದಪ್ಪ ದೊಡ್ಡ. ಜಾಸ್ತಿ ಬೇನೆ ಕಾರ್ ಕೈಯಿಲ್ಲ. ಇಪ್ಪು ಮೇದ ಆಯ್ತು. ಚೂರು ಕಮ್ಮಿ ಅವಡು ಅರೆಗೆ ಮಸಾಜ್ ಮನ್ಪೊಡು ಜನ ಒಂದಾರು ಬೇನೆ ಬಂಡಲ್ ಮಸಾಜ್ ಮನ್ಪೊಡು. ಅರೆಗೆ ಮಾತ್ರ ಬೇನೆ ಅಪ್ಪು ನಾನು ದಾಳ ಮನ್ಪರ ಅಪ್ಪು ಜನ ಪೂಜೆ ಹಾಪುಡು ಕಮ್ಮಿ ಅವಡನ್ನ. ಬಾ ಬೆರಳಿಂಚುಂಡು ಈ ಬೆರಳಿಂಚುಂಡು ಹೆಂಗೆ ಕೊರನೆ ಶಾಕ್ ಅನ್ನ ಬರಂತದ್ದು ಬೆರಳು. ಹಂಗೆ ಎಲ್ಲ ಕೂಡ ಮರ್ದು ಬಾರಂಡು ದೊಡ್ಡ. ಬೊಕ ಎಲ್ಲ ಬೋರ ಜನ ಬರ ಅಟ್ಟು ಆಯ್ತು ಬರ ಅಡಿಕೆ ಅಟ್ಟು ಕೊಡ್ತೀನಿ ತಿರ್ಗದ ಬುರ ಮೂರು ಬೇನುಂಡೆ. ಅವಳಿಗೆ ಹೂವೆ. ಒಂದು ಮಾತ್ರ ಇದು ಭಾಗ ಬೇನ. ತೇವ. ಇದು ನಾಲ್ಕು ಎಲ್ಲ ಪಣಬೀರು ಡಾಕ್ಟರ್ ನನಗೆ. ತುಂಬ ಶುರುವಾಯಿ ಈ ಬಿಡ ಎಲ್ಲ ಬಿಡ ಉಡತ್ತೆ. ಒಂಚೂರು ಬಾತ್ ನಾನು ಇತ್ತ ತೂಯಿನೆ ಆತ ತಪ್ಪ ಮಸ್ತ್ ಬಾತ್. ನಾತ ನನಗೆ ನಡಪೇರು ಆವೊಂದಿಜ್ಜಿ ಪಾಪ ಐತೆ ಎಲ್ಲ ಎಂಚ ಪೋಪೇರು ಗೊತ್ತಿಜ್ಜಿ ಆತ ತೆನ್ನ ಪೂಜಿನ ಒಂಚೂರು ಕಮ್ಮಿ ಅಣ್ಣ ಯಾವ ಪಾಪರಿಗೆ ಎಲ್ಲೇನೆ ಮರ್ದು ತಿಕ್ಕೊಂಡು ನನ್ನ ಟೆಸ್ಟ್ ಪೂರ ಮಂದಿರಿಗೆ ಬ್ಲಡ್ ಟೆಸ್ಟ್ ಪೂರ ಅಂಚೆಲ್ಲ ರಿಪೋರ್ಟ್ ಬತ್ತಿ ಗೊತ್ತಾಗ್ತದೆ ಅದು ನಮ್ದು. ಅರೆ ಒಂಜಿ ಮುಗಿದ ಒಂಜಿ ಸುರು ಹಾಪುಂಡು ಆರು ಬುಕ್ ಆರು ಬುಕ್ ಒಂಜಿ ಜೋರನಗನೆ ಪನ್ಪುಣೆ ದುಂಬೆ ಪನ್ಪುಜೇರು ಅಮ್ಮ ಕಾಲ್ ಮುಂದೆ ಅವಡು ಕಾರ್ ಬೇಡ ಅವು ಪೂರ ಆರು ಜೋರು ಯಾಪ್ ಹಾಪುಂಡು ಅಪ್ಪಗ ಇಡಗ್ ಬರ್ಪಣೆ ಅಂಚಾರ ನವ್ವೇ ಒಂಜಿ ಪ್ರಾಬ್ಲಮ್ ದೊಡ್ಡನತ ಆಯ್ತು ದುಂಬೆ ಪಂಡ ಒಂಜಿ ಬೇಗ ಮರ್ದ ಮಂತ್ರ ಒಂಜಿ ಗುಣ ಹಾಪುಂಡು ತುಲೆ ಜೋರ. ಪೂರನೆ ಆಸ್ಪತ್ರೆ ಹೋಗ್ಬೇಕು ಪೂರನೆ. ಅಂದ ಆಸ್ಪತ್ರೆ ಡಾಕ್ಟರ್ ಬನ್ನಿಗೆ ಅಂಚಿಂಚ ಹಾಪುಂಡು. ನಿದ್ರೆ ಬರಾರ್ ಪೂಜಿಂದ. ನಮ್ ದಾರ ಬಂತಿಚೇರು ಆರು ಅಂಚೆ ಜೋರಾಯಿ ಬುಕ್ಕ ನಮ್ದು ಅಂಚೆ ಪಂಡ್ರ ಬಲ್ಲಿ ಆಪಲ್ಲ ಅವು ಇತ್ತ ತುಳಿತ ಅರೆ ಮಸ್ತ್ ಬೇನೆ ಒಂದುಂಟು ನನ್ನ ಅಲ್ಪ ಅಲ್ಲೇ ದಾತ್ ಪಂಡ್ ಪೆರ ತೂಂಡು ನಾ ಮೆಡಿಸಿನ್ ಕೊಡ್ಬೇಕು ಅಂದು ಅಂಚ ಅದು ಅದು ಇಲಾಗ್ ಎಂಡ್ ಬಂದೊಂದಲ್ಲೇ ನಾನು ಒಂಚೂರು ಬೇಲೆ ಉಂಡು ಆತ ಅಲ್ಪ ಅರ್ಧೇರು ಉಂಡು ಪೂರ ಅಂಚ. ನಿಕ್ಲೆ ವಿಡಿಯೋ ಇಷ್ಟ ಅಂಡ please subscribe, like, share, bye. Bye.